ಹಾಯ್ ಹಲೋ ನಮಸ್ತೆ ಮಾತೆರೆಗ್ಲ ಇಂಚೊಲ್ಲರು ಯಾನ್ ಹುಷಾರುಲ್ಲೆ ಯಾನಿನಿ ಒಂಜಿ ಸ್ಪೆಷಲ್ ರೆಸಿಪಿದೊಟ್ಟಿಗೆ ಬೈದೆ ಕಿರಿಂಗದ ಬಾಜಿ ಮಲ್ಪರೆ ಬಲ್ಲೆ ನಿಕೊಲ ಎನ್ನೊಟ್ಟಿಗೆ ಸ್ಟಾರ್ಟ್ ಮಲ್ಪುಲೆ ದೇಕ್ ದಾದ ಮತ್ತ ಬೋಡು ಪಂಡ್ಯಾನ ರೆಡಿ ಮಲ್ತದ ದೀತೆ ಅವಿನಿ ಯಾನಿ ಕಲೀಗ್ ರೆಸಿಪಿ ಮಲ್ಪುನಗನಿ ಶೇರ್ ಮಲ್ಪುವೆ. ಫಸ್ಟಿಗೆ 2 ಚಮಚದಾತ ಎಣ್ಣೆ ಪಾಡಿಯೆ ಎಣ್ಣೆ ಬೆಚ್ಚಾಯಿನಿರ್ದು ಬೊಕ್ಕ ಯಾನ್ ಮುಲ್ಪ 1 ಚಮಚದಾತ ಸಾಸಿವೆ ಪಾಡಿಯೆ ಸಾಸಿವೆ ಪುಡಾಯಿನಿರ್ದು ಬೊಕ್ಕ ಯಾನ್ ಮುಲ್ಪ 1 ಚಮಚದಾತ ಉರ್ದು ಪಾಡಿಯೆ ಒಂದು ಎಡ್ಡೆ ಫ್ರೈ ಆಯಿನಿರ್ದು ಬೊಕ್ಕ ಯಾನ್ ಮುಲ್ಪ 4 ಎಲೆಲಿಯ ತುಂಡು ಮುಂಚಿ ಪಾಡಿಯೆ ಫ್ರೈ ಆಯಿನಿರ್ಬೇಕು ಯಾನ್ ಮುಲ್ಪ ಒಂಜಿ ಮಲ್ಲ ನೀರುಳ್ಳಿನ ಎಲ್ಲಿ ಸಣ್ಣ ಸಣ್ಣ ಕಟ್ ಮಲ್ತಿಗೆ ತಂದೆ ಅವೆನ್ ಪಾಡಿಯೆ ಐರ್ದೋಕ ಯಾನ್ ಮುಲ್ಪ 2 ಕಾಯಿ ಮುಂಚಿ ಪಾಡಿಯೆ ಖಾರ ನಿಕಲೆಗೆ ಅಡ್ಜಸ್ಟ್ ಮಲ್ತದ ಪಾಡೋಲಿ ಕಮ್ಮಿಲ ಪಾಡೋಲಿ ಕಾಯಿ ಮುಂಚಿ ಜಾಸ್ತಿ ಖಾರ ಇಷ್ಟ ಇದ್ದಿನಕುಲು ಜಾಸ್ತಿ ಇಲ್ಲ ಪಾಡೋಲಿ ಓಕೆ ಯಾನ್ ಮುಲ್ಪ ಒಂಚೂರು ಬೇಸೊಪ್ಪು ಪಾಡಿಯೆ ಎಡ್ಡೆ ಮಿಕ್ಸ್ ಮಲ್ತಿನಿ ಮಲ್ತೊಂದುಂಡೆ ಬೊಕ್ಕ ಯಾನ್ ಮುಲ್ಪ 1 ಇಂಚಿದಾತ್ ಶುಂಠಿ ಪಾಡಿಯೆ ಶುಂಠಿ ಪಾಡು ನಿರ್ದಾತ್ರ ಒಂದು ಕಿರಿಂಗದ ಬಾಜಿದ ಫ್ಲೇವರ್ ಮಸ್ತ್ ಟೇಸ್ಟಿ ಆದುಪ್ಪುಂಡು. ಇತ್ತೆ ಯಾನ್ ಮುಲ್ಪ ಕಿರಿಂಗ್ ಪಾಡೊಂದುಲ್ಲೆ ಕಿರಿಂಗ್ ಪಾಡ್ನಿರ್ಬೊಕ್ಕ ಯಾನ್ ಒಂದಿನ ಎಡ್ಡೆ ಮಿಕ್ಸ್ ಮಲ್ತೆ ಮಾತ ಹೇಗೆ ಮತ್ತೆ ನನ್ನ ಚಾನೆಲನ್ನು ಸಬ್ಸ್ಕ್ರೈಬ್ ಮಲ್ಪಂದಿತ್ತು ಒಂದಿಲ್ಲದ ಚಾನೆಲನ್ನು ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪುಲೆ ಶೇರ್ ಮನ್ಪುಲೆ ಕಮೆಂಟ್ಸ್ ಮನ್ಪುಲೆ ಮಿಕ್ಸ್ ಮಲ್ತಿನಿರ್ಬೊಕ್ಕ ಯಾನ್ ಮುಲ್ಪ ಲಿಡ್ ಕ್ಲೋಸ್ ಮಲ್ತದಿಯೆ ಒಂದು ಬೇಯರೆಗೋಸ್ಕರ ಇತ್ತೆ ಯಾನ್ ಮುಲ್ಪ 1 ಗ್ಲಾಸ್ ದಾತ ನೀರು ಪಾಡೊಂದುಲ್ಲೆ ಕೆರೆಂಗ್ ಬೇಯರೆಗ್ ರುಚಿಗೆ ತಕ್ಕ ಉಪ್ಪು ಪಾಡ್ನಿರ್ದು ಬೊಕ್ಕಲ ಏನಾಯ್ತು ಮಿಕ್ಸ್ ಮಲ್ತೆ ತುಂಡು ಬೆಲ್ಲ ಪಾಡೊಂದುಲ್ಲೆ ಸ್ವೀಟ್ ಜಾಸ್ತಿ ಇಷ್ಟ ಇತ್ತಿನಕುಲು ಜಾಸ್ತಿ ಬೆಲ್ಲಲ ಪಾಡೋಲಿ ಯಾನ್ ಮುಲ್ಪ ಬೇಯರೆಗ್ ಲಿಡ್ ಕ್ಲೋಸ್ ಮಲ್ತದಿಯೆ ಕಿರಿಂಗ್ ಆಲ್ಮೋಸ್ಟ್ ಬೇಯನ್ ಬತ್ತಂಡ್ ಲಾಸ್ಟಿಗೆ ಯಾನ್ ಮುಲ್ಪ ಒಂಜಿ 1/4 ಚಮಚದಾತು ಮಂಜಲ್ ಪಾಡಿಯೆ ಒಂದು ಕಲರ್ಗೋಸ್ಕರ ಇತ್ತೆ ಯಾನ್ ಮುಲ್ಪ 2 ಚಮಚದಾತು ತಾರಾಯಿ ಪಾಡೊಂದುಲ್ಲೆ
ಕಿರಿಂಗದ ಬಾಜಿ ರೆಡಿ ಆಂಡು ಒಂದು ಕಾಂಡೆದ ಬ್ರೇಕ್ಫಾಸ್ಟ್ ಒಟ್ಟಿಗೆಲ್ಲ ತಿನ್ನೋಲಿ ಈವ್ನಿಂಗ್ದ ಸ್ನ್ಯಾಕ್ಸ್ ಆದ್ಲ ತಿನ್ನೋಲಿ. ವಿಡಿಯೋ ಇಷ್ಟ ಆದಿತ್ತನ ಪ್ಲೀಸ್ ಲೈಕ್ ಕೊರ್ಲೆ ಶೇರ್ ಮನ್ಪುಲೆ. ನೆಕ್ಸ್ಟ್ ವಿಡಿಯೋ ತಿಕ್ವೆ ಬಾಯ್ ಟೇಕ್ ಕೇರ್.